ಮಾಡೂರು ಕೋಟೆಕಾರೆ ಅಂಚನೆ ಶಾವರಡೆ ಗುರ್ಕಾರ್ಮೆನ್ ವಹಿಸೋನ್ನಾರು ಶ್ರೀ ಹರ್ಷರಾಜ್ ಮುದ್ಯ ನಡಾರ್ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಕ್ಷೇತ್ರ ಕೊಂಡಾಣ ಶ್ರೀ ಪ್ರಕಾಶ್ ಕುಂಪಲ ಯುವ ಉದ್ಯಮಿ ಬೆಂಗಳೂರು ಶ್ರೀ ಲಂಚುಲಾಲ್ ಸಿಇಒ ಅಸ್ತ್ರಾ ಗ್ರೂಪ್ ಶ್ರೀ ಭರತ್ ರಾಜ್ ಗಟ್ಟಿ ಮಧೂರು ಮಾಲಕರು ವೃಕ್ಷ ಕಾರ್ಪೊರೇಷನ್ ಕುಡ್ಲ ಶ್ರೀ ಜಯಂತ್ ಕೊಂಡಾಣ ಅಧ್ಯಕ್ಷರು ಭಾರತೀಯ ಟಿಯಾ ಸಮಾಜ ಉಳ್ಳಾಲ ವಲಯ ಮಂಗಳೂರು ಶ್ರೀ ಅಶೋಕ ಉಳ್ಳಾಲ ದೇವಿ ಫರ್ನಿಚರ್ ಅಂಡ್ ಎಲೆಕ್ಟ್ರಾನಿಕ್ಸ್ ಸಭಾ ಕಾರ್ಯಕ್ರಮಗಳು ಪಾಲ್ಪಡೆಯಲಿದೆ. ಐತ ನಡುಟ್ಟು ಸ್ಥಳೀಯ ಕನ್ನಡ ಮಾಧ್ಯಮದ ಪ್ರೌಢಶಾಲೆಡ್ SSLC ಗರಿಷ್ಠ ಅಂಕಲನ್ ಪಡೆಯಿನ ಪ್ರತಿಭಾನ್ವಿತ ಜೋಕ್ಲೆಗ್ ಮಾನಾದಿಗೆದ ಲೇಸೆ ಗೌರವಧನ ನೆಂಪದ ಕಾಣಿಕೆ ಅಂಚನೆ 10 ತಾರೀಕು ನನಲಾತ್ ದುಮರಿಯೊಂದುಂಡು. ಸಾಂಸ್ಕೃತಿಕ ಕಾರ್ಯಕ್ರಮ ದುಂಬರಿಯೊಂದುಂಡು. ಜಯ ಜಯ ದೇವಿ ದಯಾ ಲಹರಿ ಅಮಲೆ ಕಮಲ ಮಾಂ ಪಾಹಿ ಅಮಲೆ ಕಮಲ ಮಾಂ ಪಾಹಿ ಅತಿ ಅದ್ಭುತ ಚರಿತೆ ಪಾಲಯ ಮಾಂ ಅತಿ ಅದ್ಭುತ ಚರಿತೆ ಪಾಲಯ ಮಾಂ ಜಯ ಜಯ ದೇವಿ ದಯಾ ಲಹರಿ ಜಯ ಜಯ ದೇವಿ ದಯಾ ಲಹರಿ ಚತುರ್ಮುಖ ಭಾರಿ ಮಾಂ ಪಾಹಿ ಚತುರ್ಮುಖ ಭಾರಿ ಮಾಂ ಪಾಹಿ ವಾಣಿ ಸರಸ್ವತಿ ವಾಗ್ದೇವಿ ವಾಣಿ ಸರಸ್ವತಿ ವಾಗ್ದೇವಿ ಜಯ ಜಯ ದೇವಿ ದಯಾ ಲಹರಿ ಜಯ ಜಯ ದೇವಿ ದಯಾ ಲಹರಿ ದಯಾ ಲಹರಿ ದಯಾ ಲಹರಿ ಮೋಕೆಡು ಎದುಕೊಂಡಂಚಿ ನಾವು ನಮ್ಮ ಮಾತನ್ನೆಲ್ಲ ಕರ್ತವ್ಯ ಅಂಚೆ ಪುನಃ ಇನ್ನಿತ ಕಾರ್ಯಕ್ರಮಗಳ ಅಂಚನೆ ಬತ್ತಿಂಚಿ ವಿನ್ನರ್ ನಕಲಿನ ಮೋಕೆಡು ಪ್ರೀತಿಡು ಎದುಕೊಂಡ್ರ ನಮ್ಮ ಸಂತೋಷ್ ಕುಮಾರ್ ಕೆ ಸುಬ್ಬಣ್ಣಯ್ಯ ಸ್ಮಾರಕ ಪೂಜ್ಯ ಸ್ವಾಮೀಜಿ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿ ಶ್ರೀ ಶಿವ ದುರ್ಗಾಂಬ ಮಠ ಶಿವಗಿರಿ ಮರಿಯನಪಾಲು ಮಾಡೂರು ಕೋಟೆಕಾರು ಬೇರೆ ಸಾಧಾರಣ ಜನಕ್ಕೆ ನಮಕ್ ಮೂಲು ಚಿರಪರಿಚಯರಾದ ಕರಿನ ಹಲವಾರು ವರ್ಷದ್ದು ನಮ್ಮ ಕೋಟೆಕಾರು ಪರಿಸರಡೆ ಧಾರ್ಮಿಕ ಕಾರ್ಯಕ್ರಮದೊಟ್ಟಿಗೆ ಹಲವಾರು ಜನಪರ ಕೆಲಸವನ್ನು ಬಂತದ್ದು ಇತ್ತೆ ನೂತನವಾದ ಒಂಜಿ ಪೊರ್ಲದ ಒಂಜಿ ಮಠ ಮನ್ಪುಣ ಉದ್ದೇಶದ ಮಿತ್ತು ಒಂಜಾತ್ ರಾಜಕೀಯ ಅಂಚೆನೆ ರಾಜಕೀಯೇತರ ವ್ಯಕ್ತಿನಕ್ಲೇನು ಒಟ್ಟು ಸೇರ್ಸ ಒಂದು ಬಾರಿ ಪೊರ್ಲದ ಮಾಮಲ್ಲ ಒಂಜಿ ಪ್ರಾಜೆಕ್ಟ್ ರೆಡಿ ಮಂತೊಂದುಲ್ಲೇರು ಅರೆಗೆ ಈ ಕಾರ್ಯಡು ಯಶಸ್ವಿಯಾಡು ಅಂಚೆನೆ ನಮ್ಮ ಈ ಊರ್ದ ದೈವ ದೇವೇರ್ನ ಸಹಾಯ ಸಹಕಾರ ಸಂಪೂರ್ಣವಾದ ಅರೆಗೆ ಉಪ್ಪಡು ಎಂದು ಪನ್ಪನೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೂ ಬರ್ತದೆ. ನಮ್ಮ ಈ ಕಾರ್ಯಕ್ರಮ ಧಾರ್ಮಿಕ ಕಾರ್ಯಕ್ರಮವನ್ನು ಪೊರ್ಲು ಬಂತು ಕೊರಲೇರು ಬೇರೆಗಳ ಶ್ರೀ ವಿದ್ಯಾಗಣೇಶೋತ್ಸವ ಸಮಿತಿ ಅಂಚೆನೆ ಪೂರ ಸಂಘ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕವಾದ ಅರೆನು ಈ ಸಭೆಗೆ ಆದರಡು ಸ್ವಾಗತ ಮಂತೊಂದುಲ್ಲೆ ಬೇರೆ ಇತ್ತೆ ಬತ್ತಿತ್ತೇರು ಅರೆಗೆ ಅನಿವಾರ್ಯ ಕಾರ್ಯನಿಮಿತ್ತ ಕೊಂಡಾನ ಕ್ಷೇತ್ರಡು ಇನಿ ಚೌತಿ ಪರ್ಬ ಇತ್ತು ನಡೆದಾದ್ರ ಅನಿವಾರ್ಯ ಕಾರಣ ನೋಡುತ್ತೆ ನಿರ್ಗಮಿಸಿದರೆ ಇಂಚಪ್ಪ ನಡತನಂಚಿನ ವ್ಯವಸ್ಥಾಪಕ ಸಮಿತಿದ ನೂತನ ಅಧ್ಯಕ್ಷರಾದ ಪ್ರತಿ ವರ್ಯರಲ್ಲ ಗ್ರಾಮದು ಪ್ರತಿ ವರ್ಯರಲ್ಲ ನಮ್ಮೊಟ್ಟಿಗೆ ಬೋರ್ಡು ಪನ್ಪುರಲೇಕೊಡು ಕೊಂಡಾನ ಕ್ಷೇತ್ರದ ಬುಲೆಚಿಲೆಗೆ ಸಂಪೂರ್ಣವಾದ ಸಹಕಾರ ಕೊರ್ಪುನಂಚಿನ ಶ್ರೀಯುತ ಹರ್ಷರಾಜ್ ಮುದ್ಯ ಇತ್ತೆ ನಮ್ಮೊಟ್ಟಿಗೆ ಬತ್ತಿತ್ತೇರಿ ಆ ರೀತಿ ನಿರ್ಗಮಿಸಿಯರು ಅರೆಗಳ ನಮ್ಮ ಪೂರ ಸಮಿತಿಯ ಪರವಾದ ಅಂಚನೆ ವಿದ್ಯಾಗಣೇಶೋತ್ಸವ ಸಮಿತಿಯ ಪರವಾದ ಹೃತ್ಪೂರ್ವಕ ಅವಧಾರಣೆ ಸ್ವಾಗತ ಮಂತೊಂದುಲ್ಲೆ.
ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಸುರುಕಾದ ಯಾನ್ ಅರೆನ್ ಶ್ರೀನಿವಾಸರಾವ್ ಅರೆನ್ ಯಾಪಲ ಅರೆನ್ ಪುಗರ್ನ ಪ್ರಶ್ನೆತ್ ದಯಪಂಡ ಈ ಜಾಗೇಡ್ ಮೂಲೊಂಜಿ ವಿದ್ಯಾ ಗಣೇಶೋತ್ಸವದ ಮೂಲೊಂಜಿ ಗಣೇಶ ಮೂರ್ತಿನ ದೀವೋಡು ಬಾರಿ ಪೊರ್ಲುಡು ವಿಜೃಂಭಣೆ ಆಚರಣೆ ಮನ್ಪೋಡು ಪನ್ಪುನ ಒಂಜಿ ಬಾರಿ ಇರಾದ ಇತ್ತಿನಾರು ದೂರದ ಬೆಂಗಳೂರು ಇತ್ತನಲ್ಲ ಆರು ಈ ಕಾರ್ಯಕ್ರಮಕ್ಕೂ ಆ ಕಾರಣಗಳು ತಪ್ಪವುಜರು ಅಂಚಾದ ಅರೆಗೆ ಅರ್ನ ಮೂಲಸ್ಥಾನೋಡು ಇನಿ ಅವಳು ಗಣಪತಿ ಕುಲ್ಲವ್ ನಡೆದಾದ್ರ ಅರೆಗೆ ಇತ್ತೆ ಅರ್ಜೆಂಟ್ ತುರ್ತಾದ ಪಾಯರತ್ತೆ ನಡೆದಾದ್ರ ಆ ಕಾರ್ಯಕ್ರಮ ಇತ್ತೆ ಕಾರ್ಯಕ್ರಮಡು ವೇದಿಕೆ ಉಳ್ಳೇರು ಈ ಸಮಿತಿದ ಗೌರವಾಧ್ಯಕ್ಷರಾದ ಈ ಜಾಗೆಗೆ ಸಂಬಂಧಪಟ್ಟ ಒಂಜಿ ಟ್ರಸ್ಟಿ ಆದ ಈ ಕಾರ್ಯಕ್ರಮಡು ಬೈದೇರು ಬೇರೆಗಳ ನಮ್ಮ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿ ಪಕ್ಕ ಪೂರ ಸಂಘ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕವಾದ ಅರೆನ ಈ ಸಂದರ್ಭಡು ಹೃತ್ಪೂರ್ವಕವಾದ ಸ್ವಾಗತ ಅಂತ ಸಮಿತಿದ ಮಾಜಿ ಅಧ್ಯಕ್ಷರಾದ ಲಕ್ಷ್ಮೀನಾರಾಯಣ್ ಪಿಲಾರ್ ಎಂಬೆರೆ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷರಿಗೆ ಶಾಲು ಸ್ಮರಣಿಕೆದ ಗೌರವ ಕೊರಡು ಭಿನ್ನೈತೊಂದುಲ್ಲೆ ಇನ್ನಿತ ಈ ಧಾರ್ಮಿಕ ಕಾರ್ಯಕ್ರಮಡು ಒಂಜಿ ಎಲ್ಲ ಬದಲಾವಣೆ ಪಂಡ ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋಣಂಚಿನಾರು ಇತ್ತೆ ಈ ಕಾರ್ಯಕ್ರಮ ಹೊಡೆದು ಇಜ್ಜನ್ ನಡೆದಾದ್ರ ಇನ್ನಿತ ಈ ಕಾರ್ಯಕ್ರಮನು ಶ್ರೀ ಭರತ್ ರಾಜ್ ಗಟ್ಟಿ ಮಧುರ್ ಮಾಲಕೇರು ರಕ್ಷಾ ಕಾರ್ಪೊರೇಷನ್ ಮಂಗಳೂರು ಮೇರು ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಜೊತೆಗೊಂಡು ಬಂದದು ಅರಡ ವಿನಂತಿ ಮಂತೊಂದೊಟ್ಟಿಗೆ ಅಂಚನೆ ಗಡಿನಾಡ ಕನ್ನಡಿಗರಾದ ನಮ್ಮ ಏತು ಆ ರಶ ಪನ್ಪುಣ ಒಂಜಿ ಕಂಪನಿ ಕಟ್ಟೊಂದು ಐಟ್ ಏತೋ ಜನಕ್ಕೆ ಉದ್ಯೋಗ ಕೊರ್ದು ಹಲವಾರು ಜನಕ್ಕೂ ತನ್ನರ್ದಾಪನ ಸಹಾಯ ಸಹಕಾರ ಮಂತೊಂದು ಧಾರ್ಮಿಕವಾದಲ ಅಂಚನೆ ಶೈಕ್ಷಣಿಕವಾದಲ ಪುಗರ್ತ ಬಡೆನಾರು ಶ್ರೀಯುತ ಭರತ್ ರಾಜ್ ಗಟ್ಟಿ ಮಧುರ್ ಬೇರೆಗಳ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿ ಪರವಾದ ಅಂಚನೆ ಸೇರಿದಂಚಿನ ಪೂರೈನ ಪರವಾದ ಹೃತ್ಪೂರ್ವಕವಾದ ಅರೆನ ಈ ಸಭೆಗೆ ಸ್ವಾಗತ ಮಂತದ್ದು ಅಂಜನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಯುವ ಉದ್ಯಮಿ ಶ್ರೀಯುತ ಪ್ರಕಾಶ್ ಕುಂಪಲ ಬರೋಡು ನಿಂತು ಆಂಡ ಅನಿವಾರ್ಯ ಕಾರಣ ನೋಡು ಒಂಚೂರು ತಡಾಪನ ಪಂಡಿದಾದ್ರ ಆರ್ಲ ಈ ಕಾರ್ಯಕ್ರಮ ಬರೋಂಡು ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಬಂದೊಟ್ಟಿಗೆ ಅಂಜನೆ ಕುಡರಿ ಮುಖ್ಯ ಅತಿಥಿ ಇತ್ತೆ ಬತ್ತನಂಚಿನ ಶ್ರೀಯುತ ಜಯಂತ್ ಕೊಂಡಾನ ಪಂಡ ಈ ಪರಿಸರಡು ಈ ಪಾಗೋಡು ಉಳ್ಳಾಲ ಬಾಗೋಡು ಗೊತ್ತು ಜನ ವ್ಯಕ್ತಿ ಏರ್ಲೊಪ್ಪದು ದಯಪಂಡ ಜಯಂತ್ ಕೊಂಡಾನ ಉಳ್ಳೇರು ಬಂಡ ಅವಳು ಆತ ಜವನೇರು ಉಳ್ಳೇರು ಲೆಕ್ಕ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಏನಾಡ್ದು ದಾದಾವಡೊಂದು ಪಂಪುಣ ಅಡೆಮುಟ್ಟ ಪ್ರತಿ ಒಂಜಿ ಕಾರ್ಯಕ್ರಮ ಬೆನ್ನೆಲುಬಾದು ಆ ಸಂಸ್ಥೆನ ಹೆಚ್ಚಿನ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಪಂಪೇರ್ನಾಂಡ ಯಾನ್ ಉಳ್ಳೇನ್ ಪಂಪುಣ ಲೆಕ್ಕೋಡು ಬೇರೆ ಜಯಂತ್ ಕೊಂಡಾನ ಅಯ್ನ ಬಾರಿ ಯಶಸ್ವಿಯಾದ ನಿರ್ವಹಣೆ ಮಂತೇರು ಅಂಚನೆ ಕರಿನ ಮುರಣಿ ನಡತನಂಚಿನ ಬಸವುಡಿಕೆ ಕಾರ್ಯಕ್ರಮ ಆಡು ಅತ್ತನ ಮಾಡೋಡ ಆಯ್ನ ಕಾರ್ಯಕ್ರಮ ಆಡು ಪ್ರತಿಯೊಂದಕ್ಕೆಲ್ಲ ಬೇರೆ ಸಹಾಯ ಸಹಕಾರ ಮಂತ್ರಿನಾರು ಶ್ರೀಯುತ ಜಯಂತ್ ಕೊಂಡಾನ ಇತ್ತೆ ಭಾರತೀಯ ತೀಯ ಸಮಾಜದ ಉಳ್ಳಾಲ ವಲಯದ ಅಧ್ಯಕ್ಷರಾದ ನೂತನವಾದ ಆಯ್ಕೆಯಾದರು ಬೇರೆಗಳ ನಮ್ಮ 55ನೇ ವರ್ಷದ ವಿದ್ಯಾ ಗಣೇಶೋತ್ಸವದ ಪರವಾದ ಹೃತ್ಪೂರ್ವಕವಾದ ಯಾನು ಸ್ವಾಗತ ಮಂತದ್ದು ಅರೇನು ಶ್ರೀ ಗಜಾನನ ಮಿತ್ರ ಮಂಡಳದ ಸ್ಥಾಪಕರಾಯಿನ ಶ್ರೀ ವಿಠಲ್ ಜಿ ದಯಮಲ್ತದೆ ವೇದಿಕೆಗೆ ಬರ್ತದೆ ಶಾಲೆ ಸ್ಮರಣಿಕೆದ ಗೌರವ ಕೊರಡುದು ಭಿನ್ನೈತೊಂದುಲ್ಲೆ ವೇದಿಕೆ ಕುಡರಿ ಗಣ್ಯ ವ್ಯಕ್ತಿ ಶ್ರೀಯುತ ಮಟನ್ ರಾಜ ಉದ್ಯಮಿ ತುಕೋಟು ಖಾಲಿ ತುಕೋಟು ಪರಿಸರ ಹತ್ತಂದೆ ಈ ಬಾಗೋಡು ಅವೇತು ಸಮಾಜ ಕಾರ್ಯ ಪಂಪಣಕ್ಕೆ ಮಟನ್ ರಾಜ ಬೇರೆ ಸಂಪೂರ್ಣ ಸಹಾಯ ಸಹಕಾರ ಮಂತೊಂದು ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಹಲವಾರು ಜನಪರ ಕೆಲಸ ಮಂತೊಂದಾರು ಶ್ರೀಯುತ ಮಟನ್ ರಾಜ ಜವನಿಯರಿಗೆ ಭಾರಿ ಪೊರ್ಲುದ ಪ್ರೋತ್ಸಾಹ ಕೊರೊಂದು ಯಾನ ಪ್ರತಿ ಒಂಜಿ ಕಾರ್ಯಕ್ರಮ ನಮ್ಮ ಅರೆನ ತೂವೊಂದುಲ್ಲ ನಮ್ಮ ಮಟನ್ ರಾಜ ಪಂಪಣ ಅವಳವಳು ನಮ್ಮ ತೂವೊಂದುಲ್ಲ ದಯಪಂಡ ಅರ್ನ ಸಮಾಜ ಸೇವೆ ಕಾರ್ಯ ಪ್ರತಿ ಒಂಜಿ ಕಡೆ ಮುಂಚೂಣಿ ಅದು ನಡ್ತೊಂದುಂಡು ಅಂಚನೆ ಬೇರ್ಲ ಈ ನಮ್ಮ ಈ ಕಾರ್ಯ
ಕಾರ್ಯಕ್ರಮ ಉಳ್ಳೇರು ಬೆರೆಲ್ಲ ಶ್ರೀ ವಿದ್ಯಾ ಗಣೇಶೋತ್ಸವದ ಪರವಾದ ಹೃತ್ಪೂರ್ವಕವಾದ ಏನಾರನ್ನು ಸ್ವಾಗತ ಅಂತಂದಿಲ್ಲ. ಅರೇನೆ ರಾಘವಗಟ್ಟಿ ಕೋಟೆಕಾರು ಪಟ್ಟಣ ಪಂಚಾಯತ್ದ ಕೌನ್ಸಿಲರ್ ಆದ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಮಾಜಿ ಅಧ್ಯಕ್ಷರಾಯಿನ ರಾಘವಗಟ್ಟಿ ಕೋಟೆಕಾರು ಮೇರೆ ಶಾಲೆ ಸ್ಮರಣಿಕೆ ಗೌರವಿಸುವುದನ್ನು ಭಿನ್ನಾಯಿತೊಂದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮದ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಭಾರತಿ ರಾಘವಗಟ್ಟಿ ನಮ್ಮ ಈ ವೇದಿಕೆ ಉಳ್ಳೇರು. ಒಂಜಿ ಸಂಸ್ಥೆದ ಅಧ್ಯಕ್ಷರು ಪುಂಜವಾದ ಈತು ಮಲ್ಲೊಂಜಿ ಕಾರ್ಯಕ್ರಮ ಮನ್ಪೋಡಂದಾಂಡ ಅವು ಏತು ಐತ ಶ್ರಮ ಉಂಡು ಪನ್ಪುನ ಸಾಧಾರಣ ಜನಕ್ಕೆ ಗೊತ್ತಿತ್ತು ನನಗೆ ಅಂಚಿನ ಈ ಮೂಜಿ ಸಂಸ್ಥೆಯನ್ನು ಒಟ್ಟಿಗೆ ತಂದು ವಿದ್ಯಾ ಗಣೇಶೋತ್ಸವದ ಅಧ್ಯಕ್ಷರಾದ ಅಂಚೆನೆ ಕರಿನಾ ಧರ್ಮಡು ಆರು ಕೌನ್ಸಿಲರ್ ಆದ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಲಾದ ಅಂಚೆನೆ ಪಟ್ಟಣ ಪಂಚಾಯತ್ ಉಪಾಧ್ಯಕ್ಷರಲಾದ ಜನಪರ ಕೆಲಸ ಮಂತ್ರಿನಾರು ಶ್ರೀಮತಿ ಭಾರತಿ ರಾಘವಗಟ್ಟಿ ಬೇರ್ಲ ಇನ್ನಿತ ಈ ಧರ್ಮಚಾವಡದ ವೇದಿಕೆ ಉಳ್ಳೇರು ಬೇರೆಗಳ ಪೂರ ಸಮಿತಿದ ಪರವಾದಲ ಅಂಚೆನೆ ವಿದ್ಯಾ ಗಣೇಶೋತ್ಸವ ಸಮಿತಿಯ ಪರವಾದಲ ಅದು ಸ್ವಾಗತವನ್ನು ಅಂಚೆನೆ ವೇದಿಕೆ ಕುಡರಿ ಈ ಸಂಸ್ಥೆಗೆ ಸಂಬಂಧಪಟ್ಟನಾರಿ ಗಜಾನನ ಮಿತ್ರ ಮಂಡಳಿ ಅವು ಏತೋ ವರ್ಷದ್ದು ಹಲವಾರು ಜನಪರ ಕಾರ್ಯಕ್ರಮ ಬಂತದ್ದು ಸಮಾಜಗೂ ಆಸಕ್ತಿ ಏರುಳ್ಳರ ಅಕ್ಲಿನ ಗುರುತಿಸ ಒಂದು ಆ ಸಂಸ್ಥೆ ಬಾರಿ ಪೊರ್ಲುಡು ಪುಗರ್ತೆ ದೆತ್ತೊಂದಿನ ಸಂಸ್ಥೆದ ಅಧ್ಯಕ್ಷತೆಯನ್ನು ತಂದಾರು ಶ್ರೀಯುತ ಸುಧೀರ್ ಗಟ್ಟಿ ಕೋಟೆಕಾರ್ ಬೇರ್ಲ ಈ ವೇದಿಕೆ ಉಪಸ್ಥಿತರಿರು ಬೇರೆಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಉಂಟು ಅಂಚೆನೆ ಮಹಿಳಾ ಸಮಿತಿದ ಮಹಿಳಾ ಸೇವಾ ಟ್ರಸ್ಟ್ ಪಂಪನ ಕರಿನ ಕೆಲವು ವರ್ಷದಿಂಚಿ ಒಂಜಿ ಸೇವಾ ಟ್ರಸ್ಟ್ ಮಂತೊಂದು ಐಟ್ ಎಂಡೋ ಪೊಂದೆ ನಕಲು ಇರ್ತದೆ ಅಕಲನ್ನು ಪೂರ ಒಟ್ಟು ಸೇರಿಸೋದು ಬಾರಿ ಪೊರ್ಲುದ ಸಂಘಟನಾ ಮಂತ್ರಿನಾರು ಮಂತೊಂದು ಬರ್ತದೆ ಇತ್ತದ ನೂತನವಾದ ಅಧ್ಯಕ್ಷರಾದ ಶ್ರೀಮತಿ ಜಯಂತಿ ಪುರುಷೋತ್ತಮ ಗಟ್ಟಿ ಕೋಟೆಕಾರ್ ಬೇರೆ ವೇದಿಕೆ ಉಳ್ಳೇರು ಬೇರೆಲ್ಲ ಈ ಸಂದರ್ಭಡು ಪೂರೆಲ್ಲ ಪರವಾದ ಸ್ವಾಗತ ಉಂಟೆ ಅಂಚೆನೆ ಈ ಕಾರ್ಯಕ್ರಮ ಪ್ರತ್ಯಕ್ಷವಾದ ಅಥವಾ ಪರೋಕ್ಷವಾದ ಸಹಕಾರ ಮಂತನ ಪೂರೆಲ್ಲ ಸ್ವಾಗತ ಮಂತನೊಟ್ಟಿಗೆ ಈ ಕಾರ್ಯಕ್ರಮದ ನಮಕ್ ಪ್ರಮುಖವಾದ ಇನಿ ಪ್ರತಿವಂಜಕಲ ನಮಕ್ ಸಹಕಾರ ಕೊರ್ಪುನಾರು ಉಲ್ಲಾಲ ಆರಕ್ಷಕ ಅಧಿಕಾರಿ ನಕಲಿಗಲ ಈ ಸಂದರ್ಭಡು ವಿದ್ಯಾ ಗಣೇಶೋತ್ಸವದ ಪರವಾದ ಸ್ವಾಗತ ಮಂತೊಂದು ಅಂಚೆನೆ ಪೂರ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ನನಲ ನಿಖಲ ಸಹಾಯ ಸಹಕಾರ ಬೋರ್ಡ್ ಪಣಂದು ಈ ಕಾರ್ಯಕ್ರಮ ಬತ್ತಿಂಚಿ ಪೂರ ಭಗವದ್ಭಕ್ತರನ್ನು ಶ್ರೀ ವಿದ್ಯಾ ಗಣೇಶೋತ್ಸವದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತ್ರಿ. ಶಿವದುರ್ಗೆ ಮಹಾದೇವಿ ಸರ್ವದುಷ್ಟ ಭಯಂಕರಿ ದುರ್ಗೆ ಶಿವಗಿರಿಳೆ ಪಾಯಿಮಾ ಜಗದೀಶ್ವರಿ. ಕೆ ಸುಬ್ಬಣ್ಣಯ್ಯ ಸ್ಮಾರಕ ವಿದ್ಯಾ ಸಂಘ ಕೋಟೆಕಾರು ಅಂಚೆನೆ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿ 55ನೇ ವರ್ಷದ ವಾರ್ಷಿಕೋತ್ಸವದ ಅಂಗವಾದ ನಮ್ಮ ಭಗವಂತನ ಸೇವೆದ ದಾರಿಡುಳ್ಳೈತೆ ನಾವು ಮಾಂತ ಇಂಥ ಪೊರ್ಲುದ ಗಣೇಶೋತ್ಸವದ ಕಾರ್ಯಕ್ರಮಡುಳ್ಳ ಆ ಭಗವತಿ ಶಿವದುರ್ಗಾ ಪರಮೇಶ್ವರಿ ಪ್ರತಿ ವರಿಯಗಳ ಭಗವದ್ಭಕ್ತರಿಗಳ ಅಂಚನೆ ವೇದಿಕೆ ಕುಲ್ಲಂಚಿನ ಘಟಾನುಘಟಿಲುಲ್ಲೇರು ಅಗಲೇ ಮಾಂತ ಆ ಶಿವದುರ್ಗಾ ಪರಮೇಶ್ವರಿ ಅನುಗ್ರಹ ಮನ್ಪುಡು ಪಂಡದೆ ಆ ದೇವಿಡ ಮನಸಾರ ಭಕ್ತಿ ಶ್ರದ್ಧೆ ಪ್ರಾರ್ಥನೆ ಮಂತೊಂದು ಆರಾಧನೆ ಮೂರ್ತಿ ಅಂಚಿತ್ತಿನ ಗುರು ನಿತ್ಯಾನಂದ ಗುರುದೇವರನ್ನು ಮನಸಾರೆ ಸುಗಿತೊಂದು ಈ ಗ್ರಾಮಡುಪ್ಪುಣಂಚಿತ್ತಿನ ಸೋಮನಾಥನ ಎದುಕೊಂದು ಅಂಚನೆ ಈ ಜಾಗಡುಪ್ಪುಣಂಚಿನ ದೇವರೆಲ್ಲ ಮನಸ್ಸು ನಮ್ಮ ಸ್ಮರಿತೊಂದು ವೇದಿಕೆ ಕುಲ್ಲಂಚಿತ್ತಿನ ಭಕ್ತ ಬಾಂಧವರೇ ನಿಕ್ಲೆ ಮಾಂತೆಲ್ಲ ಆ ವಿದ್ಯಾ ಗಣಪತಿ ಅನುಗ್ರಹ ಮಾನ್ಪಟ್ಟು ಪಂಡೊಂದು ಜೀವನುಡು ಭಗವಂತನ ತಾದಿನಿ ಪತ್ತೋಡು ನಾಳೆ ಭಾರಿ ಕಷ್ಟ ಉಂಡು ಒಂಜಿ ಜೀವನ ಪನ್ಪಣವು ಸುಲಭದ ಕೆಲಸ ಭಗವಂತ ಸೃಷ್ಟಿ ಮಂತ ನೋಡಿದ ಬಕ್ಕ ಲಯ ಮುಂಟ ನಮಕ್ ಜೀವನ ಕಷ್ಟ ಉಂಡು ನಮ್ಮ ಕೋಡೆ ಬತ್ತದ ಎಲ್ಲ ಕುಳ್ಳುವ ಎಲಂಜಿ ಪೋಪ ನೆಟ್ಟು ನಮ್ಮ ದಾದ ಮಂತ ಪನ್ಪಣ ಮಾಂತ್ರ ಪ್ರಶ್ನೆ ಉಪ್ಪುಣೆ ತೂಪಣಗಳಿಗೆ ನಮ್ಮ ಜೀವನ ಭಾರಿ ಮಳ್ಳೆ ಉಂಡು ಅಲ್ಲ ಆಯ್ತು ಏತ್ ನಮ್ಮ ಭಗವಂತನ ಕಾರ್ಯ ಮಂತ ಪನ್ಪಣ ಮಾಂತ್ರೆ ನಮ್ಮ ಪನಿಯರೊಪ್ಪುಣೆ ಪ್ರತಿಯವರೆಲ್ಲ ಆಯಾನ ಚೌಕಟ್ಟುಡುಪ್ಪೇರು ಜೀವನ ಸಾಗಿತ್ತು ಒಂದು ನಮ್ಮ ಪೋಂದಿಲ್ಲ ಅಂಚನೆ ಭಗವಂತನ ಭಕ್ತಿ ಓಳುಪ್ಪುಳು ಪಂಡ ಹಕ್ಲಕ್ಲನ್ನ
ಹೃದಯಡು ಭಗವಂತೆ ಅಂತರಾತ್ಮನ ಕೊರತೆ ಐಟು ಭಗವಂತನ ಶಕ್ತಿ ಉಪ್ಪುಂಡು. ನಮ್ಮ ಈ ಸನ್ಯಾಸುತ್ತವಾದನೆ ಆರಾಧನೆ ಮನ್ಪ ನಿಗ್ಲಿ ಭಕ್ತಿದ ಮೂಲಕ ಆರಾಧನೆ ಮನ್ಪಾರು, ಗ್ರಾಮದ ಮೂಲಕ ಕ್ಷೇತ್ರದ ಮೂಲಕ ಆರಾಧನೆ ಮನ್ಪ, ಮಠ ಮಂದಿರೋಡ ದೇವರನ್ನ ಆರಾಧನೆ ಮನ್ಪ. ಭಕ್ತಿ ನಮക്ക് ಪ್ರತಿಯೊರೆಗಳ ದೇವರನ್ನು ತೂಪರಂಚಿನ ಶಕ್ತಿ ನಮకు ಇತ್ತಂಡ ನಮക്ക് ಭಕ್ತಿನ ಮನ್ಪರ ಸಾಧ್ಯತೆ ಉಂಡು. ಭಕ್ತಿ ಓಳುಪ್ಪುಂಡು ಪಂಡ ನಮ್ಮ ಮನಸ್ಸಿಡು ಭಗವಂತನ ಚಿತ್ತ ಇತ್ತಂಡ ದೇವರೇ ನಮ್ಮ ಪರಿಪೂರ್ಣವಾದ ನಮ್ಮ ಶರೀರನು ಭಗವಂತಗೆ ಅರ್ಪಿಸಂಡ ನಮ್ಮ ಭಗವಂತನ ತುಯರ ಸಾಧ್ಯ ಉಂಡು. ಜಪ ತಪಸ್ಸು ಮಂತಿಂದ ಧ್ಯಾನ ವೇದಾಂತಗಳನ್ನು ಪಠನ ಮಂತಿಂದ ರಾಮಾಯಣ ಮಹಾಭಾರತನ ಓದಿಂದ ಹತ್ತನಾಂಡ ನಿತ್ಯ ಆರಾಧನೆ ಮಂತಿಂದ ದೇವರನ್ನು ಗುರು ಹಿರಿಯಗಳ ಮುಖಾಂತರ ಭಕ್ತಿ ಮಾರ್ಗವನ್ನು ನಮ್ಮ ಪಡೆಯೊಂದು ಪೋಂಡ ನಮಕ್ ಭಕ್ತಿನ ಪಡೆಯರ ಸಾಧ್ಯ. ಭಕ್ತಿಗೋಸ್ಕರ ನಮ್ಮ ದೇವಸ್ಥಾನಕ್ಕೆ ಪೋಪ ದೇವಸ್ಥಾನದ ಒಳಗೆ ಪಿದ ಇಂತು ದೇವಡ ನಮ್ಮ ಕೈ ಮುಗಿದ ನಟ್ಟುವ ಎಂಕೆ ಆಕಾಂಕ್ಷೆಗಳಿಗೆ ನಮ್ಮ ಮಾತಕ್ಕೇನುವ ಅಂದರೆ ದೇವರಿಗೆ ನಮ್ಮ ದಾಲ ಕೊರ್ಪುಜ ದೇವರ ಕೊರ್ಪಣೆ ಮಾತ್ರ ಭಕ್ತಿ ಮಂತ್ರಿ ಅವು ಭಕ್ತಿ ನಮ್ಮಟ ಒರಿಯೋಡು ನಂದ ನಮ್ಮ ಹಿರಿಯಕ್ಕೆ ಇರ್ತೆ ಕಲ್ತೊಂಬರೋಡು ಇಲ್ಲದ ಆ ಅಪ್ಪೆ ಐನಲ್ಲಿ ಜೋಕ್ಲಿ ಎಡ್ಡ ಸಂಸ್ಕಾರವನ್ನು ಕೊರ್ನಂಡ ಆ ಜೋಕ್ಲಿ ಎಡ್ಡ ರೀತಿ ಬೆಳಗ್ಗೆರ ಸಾಧ್ಯತೆ ಉಂಡು. ಅವಳು ಭಕ್ತಿ ಮಾರ್ಗ ಒಳಿಪೇರ ಸಾಧ್ಯ ಉಂಡು. ದಯಪಂಡು ನಮ್ಮ ಹಿಂದೂ ಧರ್ಮಡು ಪುಟ್ಟದು ಬಲ್ಲ ಧರ್ಮಡು ಪುಟ್ಟದ ಕೆಲವಂತ ಜೋಕುಲು ನಮ್ಮ ತಾತೊಂದು ಉಪ್ಪೇರು ಅಂಚಿನ ಜೋಕ್ಲಿಗೆ ಮಾತೆಡ್ಡ ಸಂಸ್ಕಾರವನ್ನು ಕೊಂಡ ಇಂಚಿನ ಕ್ಷೇತ್ರದ ಧರ್ಮದ ಕಾರ್ಯದಾಳಿ ನಮ್ಮ ಮುಂದುವರಿ ಒಂದು ಕಡುಪುಂಡ ಜೋಕ್ಲಿಗೆ ಒಂದು ಎಡ್ಡ ಸಂಸ್ಕಾರ ಬರೆಯ ಸಾಧ್ಯ. ಭಕ್ತಿನ ನಮಾತು ಪಡೆಯೋಡು ದಯಪಂಡ ಇನ್ನಿತ ದಿನಟ್ಟು ವಿದ್ಯಾ ಗಣಪತಿನ ಆರಾಧನೆ ಮಂತೊಂದುಲ್ಲ ಇತ್ತಂಚಿನ ಕಾಲೋಡು ಮುಲ್ಪ ಆರಾಧನೆ ಇತ್ತಂಚಿನ ಸ್ಥಳ ಒಂದು ತೂನಗ ನಮಕಿನಿ ತೋಜುಂಡು ಒಂದು ಎಲ್ಲಿಯ ಗಣಪತಿನ ಸ್ಥಾಪನೆ ಪಣ ತೋಜುನ ಅಲ್ಲ ಮುಲ್ಪ ಒಂದು ನಿಜವಾಯಿನ ಒಂದು ಶಕ್ತಿ ಉಂಡು ಪಣಿಯರ ಮೆಚ್ಚಿಸವನ್ನಲ್ಲ ದಯಪಂಡ ಮುಲ್ಪ ವಿದ್ಯೆ ಮಾತ್ರ ಇತ್ತು ಸರಸ್ವತಿಲ ಉಳ್ಳಲ್ಲ ಒಟ್ಟಿಗೆ ಮಾತೆಲ್ಲ ಅಪ್ಪನಾಗ್ಲು ಬೈದೇರು ಸರಸ್ವತಿನ ಆರಾಧನೆ ಅಂಚ ವಿದ್ಯಾ ಗಣಪತಿನ ಒಟ್ಟಿಗೆ ವಿದ್ಯೆ ಸರಸ್ವತಿಲ ಉಳ್ಳಲ್ಲ ಪಣಿಯರ ಮೆಚ್ಚಿಸವನ್ನಲ್ಲ ಇದು ಇನಿ ನಮಕ್ ಒಂದು ಎಲ್ಲಿಯ ಸಾನ್ನಿಧ್ಯ ಲೆಕ್ಕ ತೋಜುನು ಕಾಲಾಂತರ ಒಂದು ಗರ್ಭೋಡಿ ಆಪಣಂಚಿನ ಸಾಧ್ಯತೆ ಉಂಡು ಪಣಿಯರ ಮೆಚ್ಚಿಸವನ್ನಲ್ಲ ಅಪ್ಪನ ಸಾನ್ನಿಧ್ಯ ಮುಲ್ಪ ಉಂಡು. ಆ ಗಣಪತಿನ ಸಿದ್ಧಿ ಆಪಣಂಚಿನ ಬುದ್ಧಿ ಸಿದ್ಧಿ ಸೇರ್ನಲ್ಪ ಗಣಪತಿ ಒಟ್ಟಿಗೊಪ್ಪಿರ ಅಂಚಿನ ಸಾನ್ನಿಧ್ಯ ಕೋಟೆಕಾರ ಒಳಡೊಂಜಿ ಪೊರ್ಲದ ನಿರ್ಮಾಣ ಅಂಚಿನ ಸಾನ್ನಿಧ್ಯ ಆಪುಣ ಪಣಿಯರ ಮೆಚ್ಚಿಸವನ್ನಲ್ಲ ಬದವು ಭಕ್ತರೇ ದಯಪಂಡ ನಮ್ಮ ಆರಾಧನೆದ ಮುಖ್ಯ ಒಗ್ಗಟ್ಟುಪ್ಪಣವೇ ನಮಕ್ ಭಕ್ತಿ ನಮ್ಮ ಓಳ್ಳ ಭಕ್ತಿನ ಮನ್ಪೆರ ನಮಕ್ ಓಳ್ಪೊಳ್ಳ ಮನ್ಪುಳ ಆಂಡಲ ನೆಮ್ಮದಿ ತಿಕ್ಕುನೆ ಮಠ ಮಂದಿರಡು ಕ್ಷೇತ್ರಗಳು ಇಂಚಿನ ಸಾನ್ನಿಧ್ಯಗಳು 10 ಜನಲ ಒಗ್ಗಟ್ಟು ಸೇರಿ ಅಂದ ಧರ್ಮದ ಕಾರ್ಯ ಆಪುಂಡು ಒರಿಯಾರ್ದ ಮನ್ಪೆರ ಸಾಧ್ಯನೇ ಇಜ್ಜಿ ಇನಿ ಮಾತ ನಿಕ್ಲು ಸೇರಿದ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮನ್ಪೋಡು ನಾಂಡ ಇದ್ದ ಭಕ್ತಿಯರು ಸೇರೋ ನಾಂಡ ಆ ಗುಡಿಟ್ಟು ಶಕ್ತಿ ಪೋಡು ಆ ಶಕ್ತಿದ ಪಲಟ್ ನಾವು ಇನಿ ಸೇರಿದ ಇಂಚಿನ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಅಂತ ಪನಿರ ಏನು ಪಣ್ಣೊಂದುಲ್ಲೆ ನಮ್ಮ ನಿತ್ಯಲ ಭಗವಂತನ ಆರಾಧನೆ ಮನ್ಪೋಡು ಇಲ್ಲಲೇ ಏತ ನಮ್ಮ ದೇವತಾ ಕಾರ್ಯ ಮಂತ ಆತ ನಮಕ್ ಸಮೃದ್ಧಿ ಹೆಚ್ಚಾಪುಂಡು ಭಗವತಿ ದೇವನ ಅನುಗ್ರಹ ನಮಕ್ ತಿಕ್ಕರ ಸಾಧ್ಯತೆ ಉಂಡು. ನಮ್ಮ ಇನಿ ಮಾಂತೆಲ್ಲ ಗಣಪತಿನ ಸೇವೆಗೆ ಬೈದ ಇನಿ ಮುಲ್ಪ ಗಣಪತಿನ ಕಾಂಡ ಇರ್ತದೆ ಬುಲ್ಪು ಒಳ್ಳೆ ಇನ್ನು ರಾತ್ರಿ ಮುಟ್ಟಲ ಭಗವಂತನ ಸೇವೆಯನ್ನು ಮಾಡ್ತಂದಿಲ್ಲ ದೇವರ ಸೇವೆ ಮಂತನಾಡೆಗೆ ದೇವರ ಸಂತೃಪ್ತಿ ಆಪೇರು ಅಲ್ಲ ನಿಕ್ಲು ಇಲ್ಲದಾಗ್ಲೇನ ಹಿರಿಯಕ್ಕನ ಸೇವೆಲ್ಲ ಮನ್ಪಣಂಚಿನ ಒಂಜಿ ಚಿಂತನೆಯನ್ನು ಮನ್ಪಡ್ತಾ ಬಂಡ ಅಪ್ಪೆ ಜೋಕ್ಲೆಗೆ ಬೆಡ್ಡ ಸಂಸ್ಕಾರ ಕಲ್ಪ ನಂಡ ಆ ಜೋಕ್ಲೆಡ್ಡ ಒಂಜಿ ಎಡ್ಡ ಕಾರ್ಯ ಉಪಯೋಗ ಸಾಧ್ಯತೆ ಉಂಡು. ಹಿಂದೂ ಧರ್ಮಡು ನಮ್ಮ ಜೋಕುಲು ಎಡ್ಡ ಜೋಕುಲೇ ಇಲ್ಲೇರು ಆಲೋಪಣೆಯ ಸಾಧ್ಯತೆ ದುಂಬದ ಕಾಲೋಡು ವಿದ್ಯೆ ಕಡಿಮೆ ಇರ್ತದೆ ಇತರ ಕಾಲೋಡು ಜೋಕ್ಲಿ ವಿದ್ಯೆ ಪರಿಪೂರ್ಣ ಉಂಡು. ಆ ವಿದ್ಯೆ ಪರಿಪೂರ್ಣ ಇತ್ತನಗಳಿಗೆ ಜೋಕ್ಲೆಗೆ ವಿದ್ಯೆದ ಮಿತ್ತೆ ಚಿಂತನೆ ಒಪ್ಪುಣ ಅತ್ತಂದೆ ಭಕ್ತಿದ ಮಿತ್ತೆ ಚಿಂತನೆ ಒಪ್ಪುಜಿ ಆ ಭಕ್ತಿನ ಅಪ್ಪೆ ಜೋಕ್ಲೆಗೆ ತಲ್ಪಾವಡು ಪಣ್ಣಿರಾನೆ ಮೆಚ್ಚಿಸಾವನ್ನುಲ್ಲ ಪ್ರತಿ ಒಂಜಿ ಜೋಕ್ಲೆಗಳ ಎಡ್ಡೆ ವಿದ್ಯಾದಾನ ಕೊರ್ಪಣಂಚಿನ ಅಪ್ಪೆ ಕೊರಿಯಲ್ಲ ಶಾಲೆ ಗುರುಕುಲ್ ಕೊರಿಯ ಸಾಧ್ಯತೆ ಉಂಡು. ಇಲ್ಲಲ್ಲೇ ಸಂಸ್ಕಾರ ಇಜ್ಜಿಂದ ಶಾಲೆ ಪೋಯಿನ ಜೋಕ್ಲ ಅವಳು ಸಂಸ್ಕಾರ ಒಪ್ಪುಜಿ ಆ ಜೋಕ್ಲೆಗೆ ಜೀವನದ ಹಾಳು ಹೋಗೋ ಇಂಚಿನ ಗೊತ್ತಾಪುಜಿ ಅದಕ್ಕೋಸ್ಕರ ನಮ್ಮ ಗಣಪತಿನ ಮಂದಿರಗ ಬತ್ತದ ಕೈ ಮುಗಿದು ಪೋಣ ಯಾರಂದು ಕ್ಷೇತ್ರ ಪೋಪೇರು ಅವಾನ್ಲ ಕಷ್ಟ ಬತ್ತುಟ್ಟಿ ನಮ್ಮ ಭಗವಂತ ನಡೆ ಪೋಪ ಶಿವಕ್ಷೇತ್ರಗ ದುರ್ಗಾ ಕ್ಷೇತ್ರಗ ಅತ್ತಿನ ಗ್ರಾಮ ಕ್ಷೇತ್ರ ಪೋದಕ್ಕೇನು ದೇವರೇ ವಿದ್ಯೆ ಕೊರ್ಲೆ ಆಸ್ತಿ ಕೊರ್ಲೆ ಅಂತಸ್ತು ಕೊರ್ಲೆಗೇನು ಭಕ್ತಿನ ಏರ್ಲಕ್ಕೆ
ಎಂಜ ನಿನ್ನ ಮನ್ಪುನ ಸೇವೆದ ಭಾಗ್ಯನು ಕೊರಲಾದ ಬಂಡಿ ಏಲ್ ನಟ್ಟು ಜೇರು ನಮಕ್ ಬೊಡ್ನಾತ ಆಸ್ತಿ ಅಂತಸ್ತು ಕೊಡಲಿಲ್ಲ ಭಗವಂತ ನಡೆಬೋದು ಸೇವೆ ಮನ್ಪ ನಮ್ಮ ದಾಲ ತಿಕ್ಕಿದಿಲ್ಲ ಭಗವಂತ ನಡೆಬೋದು ಸೇವೆ ಮನ್ಪ ಪೊರ್ಲುಡ ಕೊರಿಯನ್ಲ ಸೇವೆ ಮನ್ಪ ಭಕ್ತಿಗೆ ಮನ್ಪುಣವು ನೂದೇಡು ರಡ್ಡಿ ಜನ ಮಂತ್ರ ದಯಪಂಡ ಭಕ್ತಿನಿ ಆರಾಧನೆ ಮನ್ಪಂಡ ಕಷ್ಟ ಉಂಡು ಆ ಭಕ್ತಿನಿ ಪಡೆಯೋಣ ಕಷ್ಟ ಉಂಡು ಅದಕ್ಕೋಸ್ಕರ ಏನು ಪಂಡೊಂದುಲ್ಲೇ ನಮ್ಮ ಒಯ್ಲಿನ ಜೀವನೋಡ ಆಸೆ ಪಡೆಯರವಲ್ಲಿ ಭಗವಂತನ ಸೇವೆ ಮನ್ಪಂಚಿನ ಭಾಗ್ಯನ ಕೊರಲೆ ಅನ್ಪಣ ಆಸೆನೆ ಪಡೆಯೊಂದು ದುಂಬುದ ಬೋಪನ ತಾದಿ ನಮ್ಮ ಪೊರ್ಲುಡ್ ರೂಪೀಕರಣ ಮಂತ್ನಾಂಡ ಪೀಳಿಗೆಲ ಎಡ್ಡಾಯರ ದುಂಬುಗು ಪೀಳಿಗೆ ನಮ್ಮ ಸಂತಾನ ನಮ್ಮ ಕುಟುಂಬ ನಮ್ಮ ಈ ಭಾರತ ದೇಶ ವೃದ್ಧಿಯಾರ ಸಾಧ್ಯ ಉಂಡು ಪನ್ಪಣ್ಣೇರ ಪನ್ನೊಂದುಲ್ಲೇ ಜೀವನಡು ಕಷ್ಟ ನಷ್ಟ ಸಹಜ ಕಷ್ಟ ಭಕ್ತಿನ ಪಂಡದು ದೇವರನ್ನ ನಿಗ್ಲು ಮೊರೆಬೋಡು ದೇವರ ಮಿತ್ತಿ ನಮ್ಮ ಬೇಜಾರ ಮನ್ಪಿರಬಲ್ಲಿ ದಾಯ ಪಂಡ ಓಯ್ರಾನ್ಲ ಕಷ್ಟ ಭಕ್ತುಡಿ ದೇವರಿಗೆ ನಮ್ಮ ಸಾಪದೀಪ ಹೆಂಗೆ ದೇವರ ಅಂಚ ಮಂತೇರಿ ದೇವರು ದಾಳ ಮನ್ಪಿದ್ದೇರಿ ನಮ್ಮನ್ನ ಭಕ್ತಿಗೆ ದೇವರು ಒಳಿಪೇರು ಆ ಫಲ ನಮಗ ಖಂಡಿತ ಕೊರ್ಪೇರು ಆ ಫಲ ತಿಕ್ಕೋಡು ಅಲ್ಲ ನಿಗ್ಲಿಡ ಭಕ್ತಿ ಬೋಡು ನಮ್ಮ ಏಪಲ ಭಗವಂತಗೆ ನಮ್ಮ ಆತ್ಮನು ಪರಮಾತ್ಮ ಸಮರ್ಪಣೆ ಮಂತಂದ ನಮ್ಮ ಭಗವಂತನ ಚಿತ್ತಗೂ ನಮ್ಮ ಆ ಸಾನ್ನಿಧ್ಯಕ್ಕೂ ಸೇರ ಸಾಧ್ಯ ಉಂಟು ನಮ್ಮ ಈ ಜನ್ಮಡು ಮೋಕ್ಷಗೋಸ್ಕರ ಮಾತ್ರ ನಮ್ಮ ಭಗವಂತನ ಚಿಂತನೆ ಮನ್ಪುಡು ಈ ಜನ್ಮ ನಮ್ಮ ದಾದ ಮನ್ಪುಂಡ ನಮ್ಮ ಈ ಜನ್ಮಡು ಮಾತ್ರ ನಮಕ್ ಸುಖ ಆಗ್ತದೆ ನಂತ ಜನ್ಮಡ್ ನಮಕ್ ಪರೋಕ್ಷ ಭಗವಂತನ ಪಾದಕ್ಕೂ ಸೇರಿದ ನಮ್ಮ ಈ ಜನ್ಮಡು ಏನು ಎಡ್ಡವಂತ ಅವು ಮಾತ್ರ ನಮ್ಮ ಪೂರ್ಣ ಪದ ಒಪ್ಪಣೆ ಭಕ್ತನೆಲ್ಲ ನಮ್ಮ ಭಕ್ತಲೆ ಪೋಪುನ ನಮ್ಮ ಭಕ್ತಲೆ ನಡುಟೊಪ್ಪುನ ಮಾತ್ರ ನಮ್ಮ ಕತ್ತಲೆ ಪ್ರದೇಶ ಬೊಲ್ಪಾವಡು ಆ ಬೊಲ್ಪಾವಡು ಅನ್ನಂಡ ಭಗವಂತನ ಚಿಂತನೆ ನಮ್ಮಂತ ದುಂಬು ಪೋಣಂಡ ನಮ್ಮ ಕಾರ್ಯ ಖಂಡಿತ ದುಂಬುಗು ಎಡ್ಡಾರ ಸಾಧ್ಯ ಉಂಟು ಪಂಡೊಂದು ಇರಿತ ಈ ಕಾರ್ಯಕ್ರಮಗೂ ಈಗಲೂ ಮಾಂತ ಎಂಕ್ ಈ ಕಾರ್ಯಕ್ರಮಗೂ ವಿದ್ಯಾ ಗಣೇಶೋತ್ಸವದ ಆ ಸಮಿತಿದಾಗಲೇ ಪ್ರೀತಿಯಲ್ಲಿ ಎತ್ತನಕ್ಕೆ ಯಾನ ಈ ಸಾನ್ನಿಧ್ಯ ಇದೆ ದೇವರೇ ನಿಖಿಲಿನ ಆ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಮಾತ ಬಾಂಧವರಿಗೆಲ್ಲ ಆ ಶಿವದುರ್ಗಾ ಪರಮೇಶ್ವರಿ ದೀರ್ಘಾಯುಷ ಆರೋಗ್ಯ ಭಾಗ್ಯನು ಕೊರಂದು ದುಂಬಗೊಂದು ಪೊರ್ಲದ ಕ್ಷೇತ್ರ ವೃದ್ಧಿ ಆಪ್ಲೇಕ ಒಂಜಿ ಸ್ವಾಮಿಲು ಬತ್ತು ಈ ಕ್ಷೇತ್ರ ಈ ಸಾನ್ನಿಧ್ಯಡು ಬತ್ತು ರಡ್ಡು ಪಾತ್ರೆ ಆ ಭಗವತಿ ಮುಲ್ಪ ಒಂಜಿ ಪೊರ್ಲದ ನಿರ್ಮಾಣ ಆಪಣಂಚಿನ ಮಂದಿರ ಮಾಂತ ನಮಗೆ ಕೈ ಮುಗಿಪುಲೇಕ ಆ ದೇವರು ಒದಗಾವಡು ಬಂಡೊಂದು ಎನ್ನ ಪಾತ್ರ ಉಂತವನ್ನುಲ್ಲೇ ಸರ್ವ ಜನ ಸುಖಿನೋ ಭವಂತು ಲೋಕ ಸಮಸ್ತ ಸುಖಿನೋ ಭವಂತು ಸ್ವರೂಕ್ ಸಂದಾಯಿತ ಮಲ್ತೊಂದು ಅವೆಲ್ಲಕ್ಕ ಮಹಾಗಣಪತಿ ಕೋಟೆಕಾರದ ಶ್ರೀ ವಿದ್ಯಾ ಗಣಪತಿನ ಪಾದಾರವಿಂದಕ್ಕೆ ಶರಣ ಅವೆಲ್ಲಕ್ಕ ಸ್ವಾಮೀಜಿ ಐನಂಚಿನ ಶ್ರೀ ಶಿವಯೋಗಿ ದುರ್ಗಾನಂದ ಸ್ವಾಮೀಜಿನ ಪಾದಾರಂದಗಳ ಚಿರಸ್ಯ ನಮಸ್ಕಾರ ಮಲ್ತೊಂದು ವೇದಿಕೆಡಿಚ್ಚಿನಂಚಿನ ನಮ್ಮ ಆತ್ಮೀಯರಾಯನಂಚಿನ ಮಟನ್ ರಾಜ ತೊಕ್ಕೊಟ್ಟು ಇಂಬರಿಗೆಲ್ಲ ಎನ್ನ ವಂದನೆ ಅವೆಲ್ಲಕ್ಕ ತೀಯ ಸಮಾಜದ ಅಧ್ಯಕ್ಷರಾಯನಂಚ ಜಯಂತ್ ಕೊಂಡನ ಇಂಬೆರೆಗೂಡ ಎನ್ನ ವಂದನೆ ಮಾತೃ ಸಂಘದ ಭಾರತಿ ರಾಘವ ಗಟ್ಟಿ ಇಂಬೆರೆಗಲ ಎನ್ನ ವಂದನೆ ಅವೇಲಕ ನಮ್ಮ ಹಿರಿಯರಾಯನಂಚಿನ ಜಯಂತಿ ಗಟ್ಟಿ ಇಂಬೆರೆಗಲ ವಂದನೆ ಸುಧೀರ್ ಗಟ್ಟಿ ಸಮಿತಿ ಸದಸ್ಯರು ಆರೆಗಲ ಎನ್ನ ವಂದನೆ ಯಾನು ನಮ್ಮ ಗುರ್ತದ ಜವನೇರು ಪೂರೆಲ್ಲ ಬಂಡೇರು ನಮ್ಮ ಒಂದು ಕಾರ್ಯಕ್ರಮ ಉಂಡು ಬರೋಡು ಬಂಡದು ನಮ್ಮ ಯಾಪಲ ಬರ್ಪುನಂಚಿನ ಕ್ಷೇತ್ರ ಬಟ್ ವರ್ಷಡವರ ಚೌತಿದ ಬಾರಿ ಗೌಜಿಡು ಮಲ್ಪುನಂಚಿನ ಒಂಜಿ ಸ್ವಾಮೀಜಿ ಪನ್ಯಲಕ ಸಾನ್ನಿಧ್ಯ ಬಟ್ ಮುಲ್ಪ ಒಂಜಾತ ಜವನೇರು ಒಟ್ಟು ಸೇರಿದು ಜವನೇರನೊಟ್ಟಿಗೆ ಹಿರಿಯಕ್ಕಲ್ಲೇರು ಅಕ್ಕಲ ಮಾರ್ಗದರ್ಶನಡು ಜವನೇರು ಬಕ ಈ ಊರ್ದ ಮಹಿಳಾ ಸಮಿತಿದಕ್ಕಲು ಈ ಊರ್ದ ಎಡ್ಡೆತ್ತಿನ ಪೂರ ಹಿಂದೂ ಸಮಾಜ ಬಾಂಧವ್ಯರು ಒಟ್ಟಿಗೂ ಸೇರಿದು ಬಾರಿ ಗೌಜಿಡು ವರ್ಷ ಪ್ರತಿ ಗಣೇಶೋತ್ಸವವನ್ನು ಮಲ್ತೊಂದೊಲ್ಲೇರು ಈ ಗಣೇಶೋತ್ಸವ ಮಲ್ಪುನ ಸಮಿತಿ ನೆಗಳಿಗೆ ಪೂರೇಗ್ಲ ಆ ದೇವೇರು ನನಾತ್ ಎಡ್ಡೆ ಕಾರ್ಯವನ್ನು ಮಲ್ಪುನಂಚಿನ ಯೋಗ್ಯ ಭಾಗ್ಯನು ಕೂಡ್ದು ಕೊರದು ಪಂದು ಎನ್ನ ಸುರುಕಾದ ಪ್ರಾರ್ಥನೆ ದಾಯ ಪಂಡ ಎಂಕೊಂಚ ಜವಾಬ್ದಾರಿ ಇಲ್ಲ ಈ ಮೇರೆ ಸೆಟ್ರ್ ಕೊರಿಯರ್ ಫಸ್ಟ್ದ ಸ್ವಾಗತ ಭಾಷಣೋಡು ಏನು ಆತ್ಮಲ್ಲ ಜನತ್ ಆಂಡಲ್ಲ ಖುಷಿತ ವಿಷಯದ ಆಯ ಪಂಡ ಒಂಜಿ ಮಧುರದ ವ್ಯಕ್ತಿಗೆ ಇತ್ತಮಲ್ಲ ವೇದಿಕೆಡು ಒಂಜಿ ಗೌರವ ಅರ್ಪಣೆ ಕೊರ್ದು ಒಂಜಿ ಅಧ್ಯಕ್ಷ ಸ್ಥಾನ ಕೊರ್ನಿ ಬಂಡ ಅವು ದೇವೇರ್ನ ಅನುಗ್ರಹ ಆ ಅನುಗ್ರಹ ಯಾಪಲ್ಲ ನಮ್ಮ ಚಿರಋಣಿ ಈ ಕಾಸರಗೋಡ್ದು ಕುಡ್ಲಪೊಪ್ಪನ ಹೈವೇಡ್ ತಾಗದ ಈತೊಂಜಿ ಗೌಜಿದ ಗೌರಿ ವಿದ್ಯಾ ಗಣೇಶೋತ್ಸವ ನಡ್ಪುಣ ಪಂಡ ಅವು ಮಹಲ
ಕಷ್ಟದ ವಿಷಯ ದಯಪಂಡ ಐಕ್ ಸುಮಾರು ಜನತ ಬೆವರು ಅವೇಲಕ್ಕ ಶ್ರಮದ ಪರಿಜ್ಞಾನ ಎಂದು ನಮ್ಮ ಇನಿ ತೂಪುನಂಚಿನ ಗಣೇಶೋತ್ಸವ ದಯಪಂಡ ಆಮೇಟ್ ಅನ್ಯ ಮತೆಯರ್ನ ಒಂಜಿ ಪೂಜಾಲಯಲುಂಡು ಆ ಪೂಜಾಲಯದ ಬರಿಟೆ ನಮ್ಮ ಒಂಜಿ ಗಣೇಶೋತ್ಸವನ ಕೊಲ್ಲೋದು ಈತ ಜನ ಸೇರ್ಪೌಡು ಅಂಡ ಈ ಊರ್ದಕ್ಲೇನು ಮೆಚ್ಚೋಡು ಸುರುಕಾದ ನಿಖಲು ಪೂರೇರ್ಲ ಈ ಸಮಿತಿದ ಸದಸ್ಯರಿಗೂ ಜೋರಾಯನ ತಾಟಿ ಮುಟ್ಟದು ನನ್ನಾತ್ ಸಂಸ್ಕಾರ ಆಚಾರ ವಿಚಾರ ಒರಿಪುನ ಕಾರ್ಯಕ್ರಮಡು ವಿದ್ಯಾ ಗಣೇಶೋತ್ಸವದ ಸಮಿತಿದಕ್ಲೇಗ ಧೈರ್ಯ ಕೊರಡು ನನಲ ಎಡ್ಡೆ ಎಡ್ಡೆ ಕಾರ್ಯಕ್ರಮ ಮಲ್ತದು ಈ ವೇದಿಕೆ ಮಸ್ತ್ ಜನಕ್ಕೆ ಸನ್ಮಾನ ಮಲ್ತೇರು ಅವೇಲಕ ಮಸ್ತ್ ಜೋಕುಲು ಡ್ಯಾನ್ಸ್ ಮಲ್ತದು ಅಕ್ಲ ಅಕ್ಲ ಪ್ರತಿಭೆಯನ್ನು ತೋಜಾಯರು ಪ್ರತಿಭೆದ ಮುಖಾಂತರ ಈ ಕೋಟೆಕಾರ ಪನ್ಪುನ ಊರು ಬೆಳಗಡು ನಮ್ಮ ಹಿಂದೂ ಸಂಸ್ಕಾರ ಆಚಾರ ವಿಚಾರ ಒರಿಯಾಡು ಅವೇಲಕ ಸ್ವಾಮೀಜಿ ಪಂಡಿಲಕ್ಕ ನಮ್ಮ ಮಲ್ಲ ಧರ್ಮ ಆ ಧರ್ಮದ ಪುಟ್ಟಿನೇ ಪನ್ಪುನ ಮಲ್ಲ ಭಾಗ್ಯ ಆ ಧರ್ಮದ ಕೆಲವು ಪದ್ಧತಿನ ನಮ್ಮ ಕ್ರಮಪಕ್ಕವಾದ ಕೊನೋದ ನಮ್ಮ ಜೀವನ ಎಲ್ಲ ಸಮೃದ್ಧಿ ಹಾಕೊಂಡು ಐಕ್ ಆಸೆ ಹತ್ತು ಬೋಡಾಯಿನಿ ಪ್ರಯತ್ನ ಪಟ್ಟಂಡ ಪೂರೇ ಇರಲ ಸ್ವಾಮೀಜಿ ಪನ್ಲಕ ನಮ್ಮ ಸಂಸ್ಕಾರದ ಮಿತ್ತಗೆ ನಮ್ಮ ಭಾರತ ದೇಶನ ಕೂಡ ಒರಿಪೇರ್ ಹಾಕೊಂಡು ಅಂಚಿನ ಒಂಜಿ ಕಾರ್ಯಕ್ರಮಡು ಇಚ್ಚಿನ ವಿದ್ಯಾ ಗಣೇಶೋತ್ಸವದ ಸಮಿತಿಗಳು ಮಸ್ತ್ ಒಂಜಿ ಭಂಗ ಬರೋದಿಲ್ಲೇರು ಐಕ್ ನನ್ನಾತ್ ನಮ್ಮಲ ಅಕ್ಲೊಟ್ಟಿಗೆ ಸಹಾಯ ಮಲ್ಪುವ ಅಕಲಿಗೆ ನನಲ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುನಂಚಿನ ಯೋಗ್ಯ ಭಾಗ್ಯ ಶಕ್ತಿ ಭಕ್ತಿ ಪೂರ ಕೂಡ್ದು ಬರಡು ಬಣ್ಣದು ಎಂದಾಲ ಮಸ್ತ್ ಪಾತೇರಜಿ ಪಾತೇರ ನೆಡ್ದು ಅದನ್ನು ತಪ್ಪಿತ್ತಂದ ಕ್ಷಮೆ ಮಲ್ಪಲೆ ಪಾತೇರ ಅವಕಾಶ ಕೊರ್ನೈಕ್ ಸಮಿತಿದ ಪೂರ ಸದಸ್ಯರಿಗೆ ಎನ್ನ ವೃಕ್ಷ ಕಾರ್ಪೊರೇಷನ್ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತಂದುಲ್ಲ ಗಿರಿಧರ್ ಮಹಿಳೆಯರ ಗುಂಡೆ ಸೆತಾಡು ಸುರತೈನ ಮಿಥಾಲಿ ಮೇರೆ ಒಲಿತಿನ ದಯಮಲ್ತದು ಮತ್ತೊರು ಮಿಗ ದೊಡ್ಡ ಬಂದಕ್ಕೆ ಏನೂ ಇಲ್ಲ ಅಂಜನೆ ರಡ್ನೈನಾಮುನು ಲವೀಶಾ ಅಂಜನೆ ಮಹಿಳೆಯರ ಲಗೋರಿಡು ಪ್ರಥಮ ವಂದನ ತಂಡ ಪ್ರಥಮ ಅಂಜನೆ ದ್ವಿತೀಯ ಶ್ರೀ ಗಜಾನನ ತಂಡ ಗಜಾನನ ತಂಡ ದಮಲ್ತದ ವೇದಿಕೆಗೆ ಬರಡು ಅಂಚನೆ ಮಹಿಳೆಯರ ಹಗ್ಗಜಗ್ಗಾಟಡು ಸುರತೈನಾಂ ಶ್ರೀ ವಿದ್ಯಾ ಗಣೇಶ ತಂಡ ಜೋರ್ದ ತಾಟಿ ಬರಡು ಮಹಿಳೆಯರ ಹಗ್ಗ ಜಗ್ಗಾಟಡು ಸುರೂತ ಇನಾಮನು ಪಡೆಯೊಂದರು ಶ್ರೀ ವಿದ್ಯಾ ಗಣೇಶ ಅಂಚನೆ ದ್ವಿತೀಯ ಇನಾಮ್ನು ಪ್ರಥಮ ವಂದನ ತಂಡ ಇನಾಮು ಮಹಿಳೆಯರ ಹಗ್ಗ ಜಗ್ಗಾಟ ತಂಡದ ವಿಜೇತರು ಅಂಚನೆ ಮಾತಾ ವಿಜೇತರಿಗೆ ಬಹುಮಾನ ಕೊರ್ನಂಚಿನ ಶ್ರೀಯುತ ಜಯಂತ್ ಕೊಂಡನ ಸರ್ ಇವರಿಗೆ ಸೊಲ್ಮೇಲ್ ಸಂದೇತ ಮಲ್ತೊಂದು ನನ್ನ ತುಂಬುತ್ತ ಇನಾಮ ಪ್ರಥಮ ಇನಾಮನು ಗೌತಮ್ ಕೋಟೆಕಾರ್ ಗೌತಮ್ ಎರಡನೇ ಇನಾಮನು ರಾಜೇಶ್ ಎರಡನೇ ಇನಾಮನು ಟೀಮ್ ವೈಬಿಕೆ ಕೋಟೆಕಾರ್ ಅಂಚನೆ ಅಂಜೋಕಲ್ನ ಹಗ್ಗಜಗ್ಗಾಟ ವಿಭಾಗಡು ಸುರತ ಇನಾಮನು ಶಿವಪ್ರಸಾದ್ ಬೊಕ್ಕ ತಂಡ ವಾವ್ ಪುರುಷರ ಹಗ್ಗ ಜಗ್ಗಾಟ ಪಂದ್ಯದ ವಿಜೇತರು ಶಿವಪ್ರಸಾದ್ ಆ್ಯಂಡ್ ತಂಡಕ್ಕೆ ಒಂದು ಜೋರಾದ ಒಂದು ಚಪ್ಪಾಳೆ ಬರಬೇಕು ಅಂಚನೆ ದ್ವಿತೀಯ ಇನಾಮನು ವಿನೋದ್ ರಾಜ್ ಬೊಕ್ಕ ತಂಡ ದ್ವಿತೀಯ ಇನಾಮನು ನಮ್ಮ ವಿನೋದ್ ರಾಜ್ ತಂಡ ಹಗ್ಗ ಜಗ್ಗಾಟ ದ್ವಿತೀಯ ಇನಾಮು ಒಂದು ಜೋರ್ದ ತಾಟಿ ಬಂದಿಲ್ಲ ಅಂಚನೆ ಬಹುಮಾನ ಕೊರ್ನಂಚಿನ ಶ್ರೀಯುತ ಭರತ್ ರಾಜ್ ಗಟ್ಟಿ ಸರ್ ಇವರಿಗೆ ಸೊನ್ಮೇಲ್ ಸಂದೇತ ಮಲ್ತೊಂದು ನನ್ನ ದುಂಬುದ ಇನಾಮನು ಶ್ರೀಯುತ ಮಟನ್ ರಾಜ್ ಉದ್ಯಮಿ ತೆಕ್ಕೊಟ್ಟು ಇಂದರಿ ಕೊರಡು ಬಂದು ಭಿನ್ನೈತೊಂದಿಲ್ಲ
ಮಡಕೆ ಬುಡಪುನಿಟ್ಟು ಸುರುತ್ತ ಪುರುಷರ ವಿಭಾಗಡ್ ಸುರುತ್ತ ಇನಾಮ್ ಅಂಚನೆ ದ್ವಿತೀಯ ಇನಾಮು ಸಾರಿ ಮಹಿಳೆಯರ್ನ ವಿಭಾಗಡ್ ಪ್ರಥಮ ಮಿತಾಲಿ ಗಟ್ಟಿ ಮಿಥಾಲಿ ಗಟ್ಟಿ ಮಹಿಳೆಯರ ವಿಭಾಗಡ್ ಮಡಕೆ ಬುಡಪುನಿಟ್ಟು ಮಿತಾಲಿ ಗಟ್ಟಿ ಅಂಚನೆ ಗುಡ್ಡಗಾಡು ಓಟಾಡ್ ಪುರುಷರ ವಿಭಾಗಡ್ ಯಶಸ್ ಯಶಸ್ ನೆಕ್ಸ್ಟ್ ದ್ವಿತೀಯ ಸಾರಿ ಯಶಸ್ ಮಹಿಳೆಯರ ವಿಭಾಗಡ್ ದ್ವಿತೀಯ ರಿತೀಶ್ ರಿತೀಶ್ ರಿತೀಶ ಅಂಚನೆ ಪ್ರಥಮ್ ಗುಡ್ಡಗಾಡು ಓಡಾಡು ಪ್ರಥಮ್ ಗುಡ್ಡಗಾಟು ಓಟದ ವಿಜೇತರು ಪ್ರಥಮ ವೇದಿಕೆ ಬರಡು ಪ್ರಥಮ್ ದ್ವಿತೀಯ ವಿಭಾಗಡ್ ಪೊನ್ನುಲೆಟ್ಟು ಮಂಜೋತ್ ಪೊನ್ನುಲೆ ನಡುಪುನಂಚಿನ ಸ್ಥಳೀಯ ಕನ್ನಡ ಮೀಡಿಯಂ ಶಾಲೆಡೆ ಪ್ರಥಮ ಬೊಕ್ಕ ದ್ವಿತೀಯ ಸ್ಥಾನ ಪಡೆಯಿನಂಚಿನ ಪ್ರತಿಭಾನ್ವಿತ ವಿದ್ಯಾರ್ಥಿನಿಯನ್ನು ಗೌರವ ಪುರಸ್ಕಾರ ಕೊಡೋದು ಸನ್ಮಾನ ಮನ್ಪುನಂಚಿನ ಈ ಕಾರ್ಯಕ್ರಮ ಇತ್ತೆ ನಡಪವಂದಿಲ್ಲ ಆನಂದಾಶ್ರಮ ಪ್ರೌಢಶಾಲೆ ಸೋಮೇಶ್ವರ ಮುಲ್ತಾ ವಿದ್ಯಾರ್ಥಿನಿ అయిన ವಿಕಾಸ್ ಅಂಚನೆ ವಂದಿತಾ ಡಿ ಸರಕಾರಿ ಪ್ರೌಢಶಾಲೆ ಕುಂಪಲ ಮುಲ್ತಾ ವಿದ್ಯಾರ್ಥಿನಿ ಪೂರ್ವಿ ಬೊಕ ಭೂಮಿಕಾ ಸರಕಾರಿ ಪ್ರೌಢಶಾಲೆ ಸೋಮೇಶ್ವರ ಉಚ್ಚಿಲ ಮುಲ್ತಾ ವಿದ್ಯಾರ್ಥಿನಿ అయిన ಜುಲೇದ್ ಆಯಿಷಾ ಬೊಕ ನಫಿಷತ್ ಶಲಾ ಮಿಕ್ಕಿಲ ಮಾತಾ ವೇದಿಕೆ ಬತ್ತ ಪಾಲ್ಪಡೆ ಬಂದು ಕೇನೋದಿಲ್ಲ ಸೊ ಮಾತಾ ವಿದ್ಯಾರ್ಥಿಗಳು ದಯಮಲ್ತದು ವೇದಿಕೆ ಮಿತ್ತ ಬರಡು ಬಂದು ನಿಗ ಮಾತಾಡಲ್ಲ ಕೇನೋದಿಲ್ಲ ಅಂಚನೆ ಎಂಕ್ಲೆನ ಸಮಿತಿದ ಸದಸ್ಯ ಐನಂಚಿನ ಮಿತಾಲಿ ಗಟ್ಟಿ ಮೇರ್ಲ ವೇದಿಕೆಗೆ ಬರಡು ಬಂದು ಕೇನೊಂದಿಲ್ಲ ಮಿಥಾಲಿ ಗಟ್ಟಿ ದಯಮಲ್ತದು ವೇದಿಕೆ ಮಿತ್ತ ಬರಡು ವಿಕಾಸ್ ವಂದಿತಾ ಡಿ ವಿಕಾಸ್ ಅಂಚನೆ ವೇದಿಕೆ ಮಿತ್ತ ಬರಡು ಭೂಮಿಕಾ ಇವೆಲ್ಲ ದಯಮಲ್ತದು ವೇದಿಕೆ ಮಿತ್ತ ಬರಡು ಸುಬೈದಾ ಆಯಿಷಾ ಸುಪ್ರೀತಾ ಬೊಕ್ಕ ಆಯಿಷಾ ಇವೆಲ್ಲ ದಯಮಲ್ತದು ವೇದಿಕೆ ಮಿತ್ತ ಬರಡು विकास मेरे सुरेश बोका कन्या देवी मेरना सुपुत्रे आनंदाश्रम प्रौಢಶಾಲೆ ಮುಲ್ಪದ ವಿದ್ಯಾರ್ಥಿ SLC 2025 ಎಕ್ಸಾಮ್ ಆಜಿನುತ್ತ ವರ್ಮ ಮಾರ್ಕ್ ಪಡೆದು 97% ಮಾರ್ಕನ್ನು ಪಡೆದೇರೆ ಮೇರೆ ಇತ್ತೆ ಪರಿಜ್ಞಾನ PU ಕಾಲೇಜ್ PCMC ವಿಭಾಗನ ಪಡೆದು ಅರ್ನ ವಿದ್ಯಾಭ್ಯಾಸ ಮುಂದುವರಿಸ ಹೊಂದಿಲ್ಲೇರು ಅಂಚನೆ ವಂದಿತಾ ಡಿ ಆನಂದಾಶ್ರಮ ಪ್ರೌಢಶಾಲೆ ಸೋಮೇಶ್ವರ ಬೇರೆ 579 ಅಂಕ ಪಡೆದು 92% ಮಾರ್ಕ್ ಪಡೆದೇರೆ ಪ್ರಸ್ತುತ ರಾಮಕೃಷ್ಣ ಕಾಲೇಜ್ ಸೈನ್ಸ್ ವಿಭಾಗದ PCMC ನೇನು ತೆಗೆದೇರೆ ಅಂಚನೆ ಪೂರ್ವಿ ಸರಕಾರಿ ಪ್ರೌಢಶಾಲೆ ಕುಂಪಲ ಮುಲ್ತ ವಿದ್ಯಾರ್ಥಿನಿ ರಘುನಂದನ್ ನಾಯಕ್ ಬೊಕ್ಕ ತಾರಾ ಮೆಕ್ಲಿನ ಪುತ್ರಿ 592 ಅಂಕ ಪಡೆದು 94.72% ಪಡೆತೇರೆ ಪ್ರಸ್ತುತ ಬೇರೆ ಕೆನರಾ ಕಾಲೇಜ್ ಕಾಮರ್ಸ್ ವಿಭಾಗನ ಮುಂದುವರಿಸ ಹೊಂದಿಲ್ಲೇರೆ ಭೂಮಿಕಾ ಹರೀಶ್ ಬೊಕ್ಕ ರೇವತಿ ದಂಪತಿನ ಪುತ್ರಿ
568 ಮಾರ್ಕ್ ಪಡೆದು 90.88% ದೆತುಂದೆರ್. ಪ್ರಸ್ತುತ ಮೇರು ಸೇಂಟ್ ಸೆಬೆಸ್ಟಿನ್ ಕಾಲೇಜ್ ಕಾಮರ್ಸ್ ವಿಭಾಗನ ಆಯ್ಕೆ ಬಂದದ್ದು ಅವರ ವಿದ್ಯಾಭ್ಯಾಸನ ಮುಂದುವರಿಸುವುದಿಲ್ಲ. ಜುಬೇದಾ ಆಯಿಷ್ ಸರ್ಕಾರಿ ಪ್ರೌಢಶಾಲೆ ಸೋಮೇಶ್ವರ ಉಚ್ಚಿಲ ಮುಲ್ತ ವಿದ್ಯಾರ್ಥಿನಿ ಜುಬೇದಾ ಆಯಿಷ್ 581 ಅಂಕ ಪಡೆದು 92.96% ಪಡೆತೇರೆ. ಮೇರ್ ಅಸೈನರ್ ಬೊಕ್ಕ ರೇಷ್ಮಾ ಬಾನು ಮೇರ್ನ ಪುತ್ರಿ ಅದುಲ್ಲೆ. ನಫ್ಶಿತ್ ಶಲಾ ಇಬ್ರಾಹಿಕ್ ಬೊಕ್ಕ ಮೇನ್ಸಾ KM ಮೇರ್ನ ಪುತ್ರಿ 568 ಅಂಕನ ಪಡೆದು 90.88% ಆರು ಪಡೆತೇರು. ಅಂಚನೆ ಎಂಕ್ಲೆನ ಸಮಿತಿದ ಸದಸ್ಯರಿನ ಏರಳ ಜೋಕುಲು 80% ಮಿತ್ ಅಂಕ ಪಡೆದಿತ್ತಿನ ಅಕ್ಲೆಲ್ಲ ಈ ವೇದಿಕೆ ಗುರುತಿಸ್ತಾ ಒಂದಿಲ್ಲ. ಅಂಚನೆ ಈ ವರ್ಷ ಆಶಾ ಗಿರಿಧರ್ ಮೆಕ್ಲೆನ ಪುತ್ರಿ ಮಿತಾಲಿ ಗಟ್ಟಿ ಮೇರೆ ಕೆಂಡ್ರಾ CBSE ಸ್ಕೂಲ್ಡ್ 500 ಅಂಕಡ್ 404 ಮಾರ್ಕ್ ದೆತ್ತದು 81% ಮಾರ್ಕ್ ಅಂದಿದ್ದಾರೆ. ಮೇರೆ ಸೇಂಟ್ ಎಲೋಶಿಯಸ್ ಕಾಲೇಜ್ ಕಾಮರ್ಸ್ ವಿಭಾಗಡ್ CSBA ಸ್ಟಡಿ ಮಂದುಲ್ಲೇರು. ಮೆಕ್ಲೆನ ಮಾತ ಜೋಕ್ಲೆನ ಭವಿಷ್ಯ ಉಜ್ವಲ ಅವಾರ್ಡ್ ಪಂದು ವಿದ್ಯಾ ಗಣಪತಿ ದೇವರಿಂದ ನಟ್ಟೊಂದು ಬೈದಿನಂಚಿನ ಮಾತ ಬಿನ್ನೇರಿನ ಸಮಾಗಮ ಕ್ಲೇನ್ ಅಭಿನಂದನೆ ಮಂತೊಂದುಲ್ಲ. ಜೋಕುಲ್ನ ಭವಿಷ್ಯ ನನಲಾತೆ ಉಜ್ವಲ ಆವಡೆ ಅಕಲ ಉದ್ಯೋಗ ಜೀವನ ವಿದ್ಯಾರ್ಥಿ ಜೀವನ ಉದ್ಯೋಗ ಜೀವನ ನನ್ನ ದುಂಬುದ ಸಾಂಸಾರಿಕ ಜೀವನಲ ಉಜ್ವಲ ಆವಡೆ ಪಂಡದೆ ಶ್ರೀ ವಿದ್ಯಾ ಗಣಪತಿ ದೇವರಡ ನಟ್ಟೊಂದು ವಿದ್ಯಾ ಗಣೇಶೋತ್ಸವ ಸಮಿತಿದ 55ನೇ ವರ್ಷದ ಈ ಒಂಜಿ ವೇದಿಕೆಡೆ ಅಭಿನಂದನಾ ಕಾರ್ಯಕ್ರಮ ಶಾಲೆ ಸ್ಮರಣಿಕೆದ ಗೌರವ ಶಾಲೆ ಸ್ಮರಣಿಕೆದ ಒಟ್ಟಿಗೂ ಗೌರವಧನ. ಅಭಿನಂದಿಸಿನ ಮಾತ ಗಣ್ಯರಿಗೆ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ನನ್ನ ದುಂಬುದ ನಿಖಿಲ್ನ ವಿದ್ಯಾರ್ಥಿ ಜೀವನ ಉದ್ಯೋಗ ಜೀವನ ಸಾಂಸಾರಿಕ ಜೀವನ ಉಜ್ವಲ ಬಡು ಪಂಡದು ಶ್ರೀ ವಿದ್ಯಾ ಗಣಪತಿ ದೇವರಡ ನಟ್ಟೊಂದು 55ನೇ ವರ್ಷದ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿ ನಿಖಿಲೆ ಕೊರ್ಪುನ ಮನಾದಿಗೆ ಬಂಧುಗಳೇ, ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿ 55ನೇ ವರ್ಷದ ಶ್ರೀ ವಿದ್ಯಾ ಗಣೇಶೋತ್ಸವದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಪ್ರತಿ ವರ್ಷದಂತೆ ಈ ವರ್ಷಲ ಕೂಡ ನಮ್ಮ SSLC ಪ್ರಥಮ ಬೊಕ್ಕ ದ್ವಿತೀಯ ಸ್ಥಾನವನ್ನು ಪಡೆಯುವಂಚಿನ ವಿದ್ಯಾರ್ಥಿಗಳನ್ನು ಮಾನಾದಿಗೆ ಮನ್ಪುಣಂಚಿನ ನಿಟ್ಟಿಡು ಇನಿ ಮಾತಾ ವಿದ್ಯಾರ್ಥಿಗಳಿಗೆ ಮಾನಾದಿಗೆ ಮಂತೊಂದಿಲ್ಲ అయినా ಒಟ್ಟಿಗೂ
ಜೋರ್ದ ಒಂಜಿ ಕೈತಾಟಿ ಬರಡು ಬಂದಿಲ್ಲ ಜೋರ್ದ ಕೈತಾಟಿ ಒಂಜಿ ಜೋರಾಯಿನ ಕೈತಾಟಿದ ಕೊರ್ದು ಜೋಕ್ಲೆಗೆ ಗೌರವಿಸೋಡು ಅಂಚನೆ ಅಭಿನಂದನೆ ಮಲ್ತಿಂಚಿ ಮಾತ ಬಿನ್ನೆರಗ್ ಸೊಲ್ಮೇಲ್ ಸಂದೈತ ಮಲ್ತೊಂದು ಅಂಚನೆ ಅಭಿನಂದನೆಗೆ ತೊಂದು ಮಾತ ವಿದ್ಯಾರ್ಥಿಗಳ ಮಾತೃಗಳ ಪರವಾದ ಸೊಲ್ಮೇಲ್ ಸಂದೈತ ಮಲ್ತೊಂದು 1979 ಬಾಬು ಬೊಕ ಲೀಲಾವತಿ ಕುಂದಾರ್ ಕಾರ್ಕಳ ಮಿಕ್ಲಿನ ಪುತ್ರಿಯಾದ ಮೇರೆ ಒಂಜಿ ಸಾಧನೆ ಮಂದೇರು ಮೆರ್ನ ಹವ್ಯಾಸಲು ಚಿತ್ರಕಲೆ ಜನಪದ ನೃತ್ಯ ಕೃಷಿ ತೋಟಗಾರಿಕೆ ಕಲಕುಶಲೆ ಕಸದಿಂದ ರಸ ಹೊಲಿಗೆ ಈಜು ನೃತ್ಯ ತರಬೇತಿ ಕುಣಿತ ಭಜನೆ ನಾಟಕ ಅಭಿಯಾನ ತಂತ್ರಜ್ಞಾನ ಮೂಲಕ ಕಲಿಕೆ ಮೇಕಪ್ ಮತ್ತು ಫ್ಯಾಷನ್ ಡಿಸೈನರ್ ಆದುಲ್ಲೇರು ಸಾಧನೆಲು ರಾಜ್ಯ ಮತ್ತು ರಾಷ್ಟ್ರ ಮಟ್ಟದಲ್ಲಿ ಜನಪದ ನೃತ್ಯ ಕೋಲಾಟ ಪ್ರದರ್ಶನ ಜಿಲ್ಲಾ ಮಟ್ಟದಲ್ಲಿ ಕರಕುಶಲ ವಸ್ತುಗಳ ಪ್ರದರ್ಶನ ಜನಪದ ನೃತ್ಯ ಕೋಲಾಟದಲ್ಲಿ ರಾಜ್ಯ ಮಟ್ಟದಲ್ಲಿ ಪ್ರಥಮ ಸ್ಥಾನ ರಾಜ್ಯ ಮಟ್ಟದ ನಾಟಕ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನ ಶಾಲೆಯಲ್ಲಿ 4 ವರ್ಷಗಳಿಂದ ಭತ್ತದ ಕೃಷಿಯೊಂದಿಗೆ ವಿವಿಧ ತರಕಾರಿ ಬೆಳೆಸುವುದು 2024ರಿಂದ ಈಜು ಕಲಿತು ಒಂದೇ ವರ್ಷದಲ್ಲಿ ಜಿಲ್ಲಾ ಮತ್ತು ಅಂತರ್ ಜಿಲ್ಲಾ ಮಟ್ಟದ ಈಜು ಸ್ಪರ್ಧೆಯಲ್ಲಿ 10 ಚಿನ್ನದ ಪದಕ 7 ಬೆಳ್ಳಿ ಪದಕ ಮತ್ತು 5 ಕಂಚಿನ ಪದಕ ಪಡೆದಿರುವುದು ರಾಜ್ಯ ಮಟ್ಟದ ಈಜು ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ಕಂಚಿನ ಪದಕ ಪಡೆದಿರುತ್ತಾರೆ ಇವರಿಗೆ ಸಿಕ್ಕಿದ ಪ್ರಶಸ್ತಿಗಳು ರೋಟರಿ ಕ್ಲಬ್ ಮಂಗಳೂರು ನ್ಯಾಷನಲ್ ಬಿಲ್ಡರ್ ಅವಾರ್ಡ್ ಇನ್ನರ್ ವಿಲ್ ಮಂಗಳೂರು ನ್ಯಾಷನಲ್ ಬಿಲ್ಡ್ ಅವಾರ್ಡ್ ಮ್ಯಾಕ್ಸ್ ಲೈಫ್ ಇನ್ಶೂರೆನ್ಸ್ನ ಬೆಸ್ಟ್ ಟೀಚರ್ ಆಫ್ ಅವಾರ್ಡ್ ಮೊಗೆರೆ ಸಂಘ ಪುತ್ತೂರು ಪುಳ್ಳಯ್ಯ 2024 ಪ್ರಶಸ್ತಿ ಸಾಕ್ಷರತಾ ಮತ್ತು ಶಾಲಾ ಶಿಕ್ಷಣ ಇಲಾಖೆ 2024ರ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ಅತ್ಯುತ್ತಮ ಶಿಕ್ಷಕಿ ಪ್ರಶಸ್ತಿಯನ್ನು ಪಡೆದಿರುತ್ತಾರೆ ಏಷ್ಯಾನೆಟ್ ಸುವರ್ಣ ನ್ಯೂಸ್ ಮತ್ತು ಕನ್ನಡಪ್ರಭ ಪ್ರಾಯೋಜಿತತ್ವ ರಾಜ್ಯ ಮಟ್ಟದ ರೈತ ರತ್ನ 2025 ಪ್ರಶಸ್ತಿಯನ್ನು ಇವರು ಪಡೆದಿರುತ್ತಾರೆ ಇವರು ಇನ್ನಷ್ಟು ಇಂಥ ಪ್ರಶಸ್ತಿಗಳನ್ನು ಪಡೆಯಲಿ ಅಂತ ಶ್ರೀ ವಿದ್ಯಾ ಗಣೇಶೋತ್ಸವದ ದೇವರಲ್ಲಿ ಪ್ರಾರ್ಥಿಸುತ್ತಾ ಇವರಿಗೆ ನಮ್ಮ ಸಮಿತಿಯ ಪರವಾಗಿ ಒಂದು ಸಣ್ಣ ಸನ್ಮಾನವನ್ನು ಮಾಡುತ್ತಿದ್ದೇವೆ. ರಾಜ್ಯದ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಅಧ್ಯಕ್ಷೆ ಭಾರತಿ ರಾಘವಗಟ್ಟಿ ಅಂಚನೆ ಶ್ರೀ ಗಜಾನನ ಮಹಿಳಾ ಮಂಡಳದ ಅಧ್ಯಕ್ಷೆ ಜಯಂತಿ ಪಿ ಗಟ್ಟಿ ಮುಕುಲ್ನ ದಿವ್ಯ ಹಸ್ತಡು ಶ್ರೀಮತಿ ಸುಜಾತ ಏಕನಾಥ್ ಮೇರೆಗೆ ಅಭಿನಂದನದ ಮಹಾಪೂರ. ನನ್ನ ಲಾತೆ ಪ್ರಶಸ್ತಿ ಮೇರ್ನ ಮುಡಿಗೇರಡೆ ರಾಜ್ಯ ರಾಷ್ಟ್ರ ಮಟ್ಟಡು ನನ್ನ ಲಾತ್ ಮೆನ್ಕಡು ಪಂಪುನ ಎಡ್ಡೆ ಮದಿಪದ ಆಶಯಡು ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ 55ನೇ ವರ್ಷದ ಈ ಸಾಂಸ್ಕೃತಿಕ ಧಾರ್ಮಿಕ ವೇದಿಕೆಡೆ ಮಲ್ಪುನ ಅಭಿನಂದನೆ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಒಂತೆ ಪೊರ್ತುಗು ಬದದು ಪೋಯಿನಂಚಿನ ಹರ್ಷರಾಜ್ ಮುದ್ಯ ನಡಾರ್ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಕ್ಷೇತ್ರ ಕೊಂಡಾನ ಮೇರೆಗೆಲ ನಮ್ಮ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತೊಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಅತಿಥಿಲಾದ ಬತ್ತಿನಂಚಿನ ಶ್ರೀ ಭರತ್ರಾಜ್ ಗಟ್ಟಿ ಮದೂರು ಮಾಲಕರು ವೃಕ್ಷ ಕಾರ್ಪೊರೇಷನ್ ಮಂಗಳೂರು ಮೇರೆಗೆಲ ನಮ್ಮ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತೊಂದುಲ್ಲ ಅಂಚನೆ ನಮ್ಮ ಕುಡೂರಿ ಅತಿಥಿ ಶ್ರೀ ಜಯಂತ್ ಕೊಂಡಾಣ ಅಧ್ಯಕ್ಷರು ಭಾರತೀಯ ತೀಯಾ ಸಮಾಜ ಉಳ್ಳಾಲ ವಲಯ ಮಂಗಳೂರು ಮೇರೆಗೆಲ ನಮ್ಮ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತೊಂದುಲ್ಲ ಅಂಚನೆ ನಮ್ಮ ಕುಡೂರಿ ಅತಿಥಿ ಆಯ್ನ ಶ್ರೀ ಮಟನ್ ರಾಜ ಉದ್ಯಮಿ ತೊಕೊಟ್ಟು ಮೇರೆಗೆಲ ನಮ್ಮ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತೊಂದುಲ್ಲ ಅಂಚನೆ ನಮ್ಮ ಶ್ರೀ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಅಧ್ಯಕ್ಷೆ ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿ ಅಂಚನೆ ಶ್ರೀ ಗಜಾನನ ಮಿತ್ರ ಮಂಡಳಿದ ಅಧ್ಯಕ್ಷೆ ಶ್ರೀ ಸುಧೀರ್ ಗಟ್ಟಿ ಅಂಚನೆ ಶ್ರೀ ಗಜಾನನ ಮಹಿಳಾ ಮಂಡಳಿ ಸೇವಾ ಟ್ರಸ್ಟ್ ನೇತಾ ಅಧ್ಯಕ್ಷೆ ಶ್ರೀ ಜಯಂತಿ ಪಿ ಗಟ್ಟಿ ಮೇರೆಗೆಲ ನಮ್ಮ ವಿದ್ಯಾ ಗಣೇಶೋತ್ಸವ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತೊಂದುಲ್ಲ.